ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಪನ್ನಿದ ಲಾಗ್ ಒಂದು ಶುರು ಮಾಡ್ತಂದಿಲ್ಲ ಒಂದು ಆ್ಯನಿವರ್ಸರಿದ ಲಾಗ್ ಒಂದು ಲಾಗ್ ಬನ್ನ ಮೇ ಬಿ ಆ್ಯನಿವರ್ಸರಿ ಮುಗಿದು ಮಂತೆ ಮುಗಿದು ಕುಂದೋಜುಡು ಎಂಕ್ ಎಡಿಟಿಂಗ್ ಮಲ್ಪರಂತ ಟೈಮ್ ಇಜ್ಜ ಅಂತ ಲೇಟ್ ಆವೊಂದುಂಡು ಸಿಂಪಲ್ ಸೆಲೆಬ್ರೇಷನ್ ಜಾಸ್ತಿ ಇದೆಲ್ಲ ಮಲ್ದು ಜಂಕುಲು ಒಂದು ಸ್ಟಾರ್ಟಿಂಗ್ ಲಾಗ್ ಮಲ್ದು ಇತ್ತು ಜನ ಅಂಚ ಅದು ಫೋಟೋ ಪಾಡೊಂದುಲ್ಲೆ ಒಂದು ಫೋಟೋ ಸೆಷನ್ ಮಲ್ದು ಎಂಕುಲು ಇಲ್ಲಡೆ ಆತೆ ಎಂಕುಲು ಸಿಂಪಲ್ ಅದೇ ಮಲ್ಪೊಡೊಂದಿತ್ತುಂಡ ಖಾಲಿ ದೇವಸ್ಥಾನ ಪೋದು ಬತ್ತಂಡೆ ಯಾವ ನೆನದಿತ್ತ ದಾಲ ಪ್ಲ್ಯಾನಿಂಗ್ ಇತ್ತು ಜಿ ಅವೇ ಮನ್ಪುನ ನಮ್ಮ ಏನೇ ಒಂಜಿ ಆಪಿನೇ ಒಂಜಿ ಅಂಚನೆ ಎಂಕಲ್ನ ಸ್ಟಾಫ್ಸ್ ಪೂರ ಸೇರ್ದು ಕ್ಯಾಂಟೀನ್ದ ಅಕುಲು ಒಂಜಿ ಸೆಲೆಬ್ರೇಷನ್ ಇಲ್ಲೇ ಮಟ್ಟಡ್ ಮಲ್ದೆರ್ ಅವು ಎಂಚ ಪೂರ ಮಲ್ದೆರ್ ಅಂತ ತುಜುಪವೆ ಕಾಂಡೆ ಬೇಗಲಾಕದ್ ಬಿದರ್ದು ಪೂರ ಎಂಕುಲು ಗೂಬೇಕಲ್ಲಮ್ಮ ದೇವಸ್ಥಾನ ಪೋಯ ಇಕ್ಲೆ ಗೊತ್ತು ಪೋಯ ಓವೇ ಒಂದು ಎಡ್ಡೆ ಕಾರ್ಯ ಆವಡ್ ಏನಲ್ಲ ಆವಡ್ ಪೋಪಿನ ಗೂಬೇಕಲ್ಲಮ್ಮ ದೇವಸ್ಥಾನಕ್ಕೆ ಅಂಚನೆ ಎಂಕುಲು ಫಸ್ಟ್ ಪೋದರೆ ಪೂಜೆ ಮಲ್ಪ ಬರ್ಕಂದು ಪೋಯ ಅಡೆ ಪೋದು ಬನ್ನ ಸರ್ಪ್ರೈಸ್ ಎಂಕ್ಲೆಗೆ ಕ್ಯಾಂಟೀನ್ಡ್ ಪೂರ ಸರ್ಪ್ರೈಸ್ ಪ್ಲ್ಯಾನ್ ಮಲ್ಸಿತ್ತೇರು ಎಲ್ಲೇ ಮಟ್ಟದ ಮಸ್ತ್ ಖುಷಿ ಆಣ್ ಎಂಕ್ ಈತ ಎಂಕಲ್ಲ ಮಿತ್ತೊಂಜಿ ಅಕುಲು ರೆಸ್ಪೆಕ್ಟ್ ಇದ್ದು ಸರ್ಪ್ರೈಸ್ ಅದು ಪ್ಲ್ಯಾನ್ ಮಲ್ದೆರ ತಂದು ಖುಷಿ ಲ್ಯಾಂಡ್ ಒಂದು ಎಲ್ಲಿಯ ಮಟ್ಟದ ಕೇಕ್ ಅಂತದೊಂದು ಸೆಲೆಬ್ರೇಷನ್ ಕ್ಯಾಂಟೀನ್ದು ನಂಗೆ ದಾಲ ಬಿಟ್ಟು ಜಸ್ಟ್ ದೇವಸ್ಥಾನಕ್ಕೆ ಹೋಗಿ ಬರ್ತೀನಿ ಆತ ಇರ್ತೀನಿ ಅಂಕಲ್ಲ ಮಾತ ಸ್ಟಾಫ್ಸ್ಗೆ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ಎಂಕುಲು ಇಂಚ ಏನೇನು ಯೋಚನೆ ಮಲ್ದಿತ್ತು ಇಂಚೊಂದು ಸರ್ಪ್ರೈಸ್ ಮಲ್ಪೇರೆ ಎಂಕಲ್ಲ ಸ್ಟಾಫ್ ಮಕ್ಕಳು ಒಂದು ಎನ್ನೋದು ಎಂಕುಲು ದೇವಸ್ಥಾನ ಹೋದು ಬಂದಾಗ ರೆಡಿ ಕೇಕ್ ಕೊಡೆ ನೈಟೇ ಬರಕಲ್ಲ ಪ್ಲ್ಯಾನ್ ತೋಜು ಇಲ್ಲಾಡಿ ಒಮ್ಮೆ ಇಲ್ಲಾಡು ನಾನು ವೀಡಿಯೋ ಮಾಡ್ಕೊಂಡು ಸ್ಟಾಫ್ ಕೊಡ್ತಿರ್ತೀನಿ ಬಟ್ ಅಕ್ಲೆಗ್ ಯೂಟ್ಯೂಬ್ ಒಂದು ಗೊತ್ತು ಅಂಚಾದಾರು ಪೂರ ಸ್ಟ್ರೇಟೇ ವೀಡಿಯೋಸ್ ಮಲ್ದಿರವ ಅಂಚದ ಇಂಚ ಇದನ್ನು ಎಡಿಟಿಂಗ್ ಮಾಡ್ಕೊಂಡಾಗ ಚೇಂಜ್ ಮಾಡ್ಕೊಂಡಂತೂ ಅವೊಂದು ಇಜ್ಜಿ ಯೂಟ್ಯೂಬ್ ಪಾಡ್ರೆ ವೀಡಿಯೋಸ್ ಮಲ್ದಿನತ್ತಲ್ಲ ನಾರ್ಮಲ್ ವೀಡಿಯೋಸ್ ಮಲ್ದಿರಕ ಮಲ್ದಿನ ಅಂಚ ಸ್ಟ್ರೇಟ್ ಆತನು ಎಲ್ಲಿ ಮಟ್ಟದ ಬರ್ಪು ನಾವು ಅಂಚ ಉಪ್ಪಾಡು ಒಂದು ಅಡಿಗೆ ಎಡಿಟ್ ಮಲ್ತೊಂದುಲ್ಲವೇನು ಅಡಿಗೆ ಕಟ್ ಮಾಡಿ ಇದ್ರ ಕೊಡು ಒಂದು ಪ್ಲೇಟ್ ಅಲ್ಲ ಹಾಕ್ರಿ ತಗೊಳ್ರಿ ಏನೇನು ಮಾಡಿದ್ವಿ ಅವನಿಗೆ ಗೊತ್ತಿಲ್ವಾ ವಿಡಿಯೋ ಬಾಯ್ ಅಲ್ಲ ಬಿಡಿದ ಆನಂದ ಪಡೋದಿಲ್ಲ ನಿಮಗೆ ಜೈ ಅಲ್ಲಿ ಕಮ್ಮಿಗೆ ಟೈಮ್ ಆಯ್ತು ಹೇಳ್ಬಿಡು ಅಣ್ಣನಿಗೆ ಕೇಕ್ ಕೊಟ್ಟು ಹೋಗೋದಿಲ್ಲ ಹೇಳ ಹೇಳ ಅನ್ನೋಣ ಕ್ಯಾಂಟೀನ್ದ ಪೂರ ಆಯ್ ಬೊಕ್ಕ ಇಲ್ಲವತ್ತ ಅಂತ ಹೊಡೆದ ಕೊಡಂಜಿ ಫೋನ್ ಬರ್ತದೆ ಕೊಡಂಜಿ ಕಡೆಗೆ ಬಲೆಂದು ಜಸ್ಟ್ ಬಲೆಂದು ಪಂತೀನಿ ನಾರ್ಮಲ್ ಅದು ಒಂದು ನಾ ಬನ್ನ ಒಂದು ಗ್ರ್ಯಾಂಡ್ ಆದ ಸೆಲೆಬ್ರೇಷನ್ಗೆ ರೆಡಿ ಆತಾನೆ ಯಾರ್ಲಿದ್ದೆ ಮುಜೆ ಜನ ಬಾಬು ಒಂದು ಆಯ್ನ ಕುದಾರ ಎಲ್ಲ ದುಂಬ ವರ್ಕ್ ಮಾಡ್ತಾ ಇರ್ತೀನಿ ಹೊರಟಿತ್ತಿಜ್ಜಿ ಬಟ್ ಮೇಲ್ ಹೊಡ ಮಸ್ತ್ ಆಗ ಒಂಥರ ಪ್ರೀತಿ ಲೆಕ್ಕ ಮೇರೆಗೋಸ್ಕರ ದಾನ ಮಾಡ್ತೀವಿ ಏ ಸತಿ ಲಡೆ ಮಾಡ್ತಾನಲ್ಲ ಬಕ್ಕಾಕ್ಲು ಒಂಜಿ ಅಂಚ ಎಂಕು ನಡುಕ್ ಪೋರ ಬಲ್ಲಿ ಲಡೆಗೆ ಹಾಕಲ್ಲ ಮುಕ್ಕಾಕ್ಲು ಒಂಜಿ ಹಾಕಿರ್ತಾರೆ ಒಂದು ಲಂಚನೆ ಇಂಕ್ಲೆ ಒಂಜಿ ಎನ್ನಂದೆ ಸರ್ಪ್ರೈಸ್ ಅದು ಪ್ಲ್ಯಾನ್ ಮಾಡಿ ಶೋಕ್ ಅದು ಗ್ರ್ಯಾಂಡ್ ಅದು ಬೇತೆರೆಲ್ಲ ಮಂತಿದ್ದೆ ಎಂಕು ಮುಜೆ ಜನ ಪೋತೀನಿ ಎಂಕು 2 ಜನ ಪೋಯ್ತು ತಾಯಿ ಪೋದು ರೆಡಿ ಮಲ್ತಿತ್ತೆ ಪೂರ ಎಂಕು ಇಂಚ ಪೂರ ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ ಮಲ್ಪ ಒಂದು ಎಂದೇ ಇತ್ತು ಜ ಅಮ್ಮ ಹೊನೋ ಇರ್ತಾರೆ ಊರಿಗೆ ಬಲೆ ಊರಣ ಮಾತ್ರ ಇಲ್ಲ ಒಟ್ಟಿಗೆ ಮಲ್ಪ ಸೆಲೆಬ್ರೇಷನ್ ಅಂದೆ ಇಂಕ್ಲೆ ಒಂಡ ಊರು ಬತ್ತುಂಡ ಆ್ಯನಿವರ್ಸರಿ ಪೀರಿಯಡ್ ಕೂಡ ಊರು ಬರೋಡು ಅಂಚ ಅದು ಪೂಜೆ ಪೂರ ಉಂಡತೆ ಅದಕ್ಕೋಸ್ಕರ ರಜೆ ದಿಕ್ಕುಜಿಂದು ಬುಡ್ಸಿ ಆ್ಯನಿವರ್ಸರಿ ಮೂಲೆ ಮಲ್ತು ಬೊಕ್ಕ ನೆಕ್ಸ್ಟ್ ಬರ್ಪ ಒಂದೇನದಿತ್ತ ಎಂಕುಲೇನು ಊರು ಬೈದಂಡು ಈತು ಗ್ರ್ಯಾಂಡ್ ಅದಾತಂದು ಈ ಊರು ಬರಂದೇನೆ ಮಸ್ತ್ ಗ್ರ್ಯಾಂಡ್ ಅದಾಂಡು ಏನು ವಾಯ್ಸ್ ಅವ್ರದ್ದು ಯಾಕೆ ಕೊರ್ಪಿಮಂಡ ಅವಳು ಸಾಂಗ್ ಪಾಡಿತಾರೆ ಅಂಚ ಅದು ಕಾಪಿರೈಟ್ ಕ್ಲೇಮ್ ಬರ್ಪುಣೊಂದು ಏನು ವಾಯ್ಸ್ ಓವರ್ ಕೊರೊಂದಿಲ್ಲ ಇಂಕ ಆಲ್ಮೋಸ್ಟ್ ಲೇಟ್ ಆಗಿ ನೆಕ್ಕು ವಾಯ್ಸ್ ಓವರ್ ಕೊರೋನೆ ಟೈಮ್ ಇಜ್ಜ ಅಂಡ್ ವೀಡಿಯೋಸ್ ಪೂರ ಆಲ್ಮೋಸ್ಟ್ ಎಡಿಟ್ ಮಲ್ದಿದ್ದೆ ವಾಯ್ಸ್ ಓವರ್
ಅಪ್ಪ ಅಪ್ಪನೆ ಪಾತಿರ್ದು ಬುರುಂಡ ಓಕೆ ಅದು ಪೂಪುಂಡು ಬಟ್ ಒಕ್ಕ ಅವಸರ ಕೊಡ್ಪುಂಡು ಮಸ್ತ್ ಬಂಗ ಏನೋ ಅನ್ಪಿಂದ ಅದು ಅನ್ಪಿಂದ ಯೋಚನೆ ಅಪ್ಪುಜಿ ಆ ಟೈಮ್ ದಾದಾದು ಉಪ್ಪುಂಡು ನಮ್ಮ ವೀಡಿಯೋ ಮಲ್ತು ತುಪ್ಪ ಅದು ಏನ ದಾದ ಸಿಚುವೇಶನ್ ಇಂದ ಬೊಕ್ಕ ಅವಸರ ಕೊರ ಮಸ್ತ್ ಬಂಗೊಂಡು ತುಕ ಆಯ್ನಾತು ಅವಸರ ಕೊರೊಂದುರ್ಲೆ ಅನ್ನು ನನ್ನಲ್ಲ ವೀಡಿಯೋಸ್ ಬರ್ರಂಡು ಮಸ್ತ್ ಊರು ಪೋಯ್ ಬಕ್ಕದ ಪೂರ ಪ್ಲೀಸ್ ನಿಖಿಲ್ ಇಷ್ಟ ಆದ್ರೆ ನನಗೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಆಯ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಗೊತ್ತು ನಿಂಗೆ ಕಂಟಿನ್ಯೂಸ್ ಅದು ವೀಡಿಯೋ ಪಾಡೊಂದಿಜ್ಜಿ ಆನಂದ್ ಏಪಲಲ್ಲಿ ವೀಡಿಯೋಸ್ ಮಲ್ತೊಂದುಲ್ಲೆ ತೂ ಒಂದುಲ್ಲೆ ನಾ ಆಲ್ಮೋಸ್ಟ್ ರೆಗ್ಯುಲರ್ ಅದು ವೀಡಿಯೋ ಪಾಡ್ರೆ ಒಟ್ಟು ಆ ಒಂದು ಇಜ್ಜಿ ಎಂಕ ಅಂಚಾದು ಫ್ರೀ ತಿಕ್ಕನ ತಿಕ್ಕನ ಮಲ್ತೊಂದುಲ್ಲೆ ಸೆಲೆಬ್ರೇಷನ್ ಪೂರ ಆಯ್ ಬೊಕ್ಕ ಒಂಜಿ ಎಲ್ಲಿ ಗಿಫ್ಟ್ ಎಲ್ಲ ಕೊಡ್ದಿತ್ತೆ ಆಯೆ ರಾಧಾಕೃಷ್ಣ ಅವಾಗ ಮಸ್ತ್ ಥ್ಯಾಂಕ್ಸ್ ಎಂಕಲೆಗೆ ಈತು ಪ್ರೀತಿ ಇದು ಎಂಕಲೆಗೆ ಒಂದು ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ ಮಲ್ದಿನಿಕ್ಕ ಓಕೆ ಒಂದು ಲಾಗ್ ಈತೆ ನನ್ನ ದಾರೆಜ್ಜಿ ಈ ಲಾಗ್ ನೆಡೆಗೆ ಎಂಡ್ ಮಲ್ತೊಂದಿರಲಿಲ್ಲ ಪ್ಲೀಸ್ ಇಷ್ಟ ಆದಿತ್ತು ನನಗೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಇಂಚೆ ಸಪೋರ್ಟ್ ಮಲ್ತೊಂದು ಉಪ್ಪುಲೆ ಅಂದಕ್ಕೇನು ಅದ ಮುಟ್ಟ ಟೇಕ್ ಕೇರ್ ಬಾಯ್ ನೆಕ್ಸ್ಟ್ ಲಾಗ್ ದೊಟ್ಟು ತಿಕ್ಕುವೆ.